ತುಳುವ ನೆಲ ಪಂಪು ನಾವು ಮಾಮಲ್ಲ ಕಾರಣಿಕದ ನೆಲ ಅಂಚಿತ್ತನ ನೆಲನೇ ಈ ನೆಲತ ಸತ್ಯ ಚಿತ್ತ ದೈವದ ಕಲ ಮಾಮಲ್ಲ ಕಾರಣಿಕದ ದೈವದ ಕಲಟ್ಟು ಒಂಜಾತು ಜಾತಿ ಜನಾಂಗಗಳು ಪೂರ ಅಕಲ್ನ ಗುಣಕರ್ಮಗೂ ಅನುಸಾರವಾದ ಪಂಡ ಅಕಲ್ನ ಕಸುಬುಗೂ ಅನುಸಾರವಾದ ವಿಭಾಗ ಆತನ ಹೊರತಾದ ಕೊಡಿಯಡಿಟ್ಟು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಮೆರೆಪುನಂಚಿತ್ತಿನ ಕಲ ಅಂಚಿತ್ತಿನ ದೈವದ ಕಲಟ್ಟು ಅಕಲ್ನ ಚಾಕಿರಿ ಅಕಲ್ನ ದೈವದ ಮಿತ್ತಿತ್ತಿನ ಭಕ್ತಿ ಆ ಪೂರ ಒಂಜಾತು ಜನಕುಲೆಗೆ ಬೇತೆ ಬೇತೆ ರೀತಿಯ ಉಳ ತಿರ್ಲಿನ ಬುಡಪಾದ ಕೊರಪುನಂಚಿತ್ತಿನ ವಿಚಾರಳಾಯ್ತೊಳೆಯುಲ್ಲ ಆ ಕಸುಬುದ ಉಳ ತಿರ್ಲುದಾದ ಅತ್ತನ ದಂಡ ಒಂಜಿ ದೈವದ ಕೊಡಿಯಡಿಟ್ಟು ಆ ಚಾಕಿರದ ಕುಲು ಇಪ್ಪುಡಾಯಿನಂಚಿತ್ತಿನ ಸ್ಥಿತಿದಾದ ಇಂಚಿತ್ತಿನ ಮಾತ ವಿಭಾಗಲೆಡ ನಮ್ಮ ದೈವದ ಕಲ ಕಾರ್ಯಕ್ರಮಡು ನಿರಂತರವಾದ ಪಾತ್ರಕತೆ ಮಲ್ತೊಂದು ಬೈದ ಬಂದುಳೆ ಬಾರಿ ವಿಶೇಷವಾದ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪುನಂಚಿತ್ತನ ಈ ದೈವದ ಕಲ ಕಾರ್ಯಕ್ರಮ ನಂಗೆ ಒತ್ತು ಸಹಕಾರಡ್ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮೊಕ್ಕಲ್ನ ಸಹಕಾರ ಉಂಡು ನಿಖಲಿನ ಮಾತಿರಲ್ಲ ಈ ಪೊರ್ಲ ಕಂಟದ ದೈವದ ಕಲಾ ಕಾರ್ಯಕ್ರಮಗೂ ಅರ್ತಿ ಪಿರ್ತಿಡು ಮೋಕೆಡೆ ಎದುಕೊಳೋದಿಲ್ಲ ದೈವ ಬೊಕ್ಕ ಮನುಷ್ಯ ಮೊಕ್ಕಲ ನಡುಟು ಒಂಜಿ ಮದಿಪುಗೂ ವಿಶೇಷವಾಗಿ ನಂಚಿತ್ತನ ಪ್ರಾಧಾನ್ಯತೆ ಬರ್ಪುಂಡು ಒಂಜಿ ಊರುದ 40 ವಿಭಾಗಡು ಒಂಜಿ ಗುತ್ತು ಪೆರ್ಗಡಂದಂಡ ಬಕ್ಕೊಂಜಿ ಗುತ್ತು ಮಧ್ಯಸ್ಥೆ ಪಣಪನಂಚಿತ್ತನ ಕಟ್ಟುಂಡು ಅಕುಲು ದೈವಗೂ ಮಧು ಪಂಡರೆಂದೇ ಆ ಗುತ್ತುದ ವ್ಯವಸ್ಥೆಲು ರಾಜನ್ ದೈವದ ಕಲಟುಂಡು ಇತ್ತೆ ಇಲ್ಲಿಲ್ಲಲು ನೇಮಕೋಲ ನಡಪನಂಚಿತ್ತನ ಸಂದರ್ಭಡು ಐಕ್ ಮದಿಪುಗು ಮಧ್ಯಸ್ಥೆರ್ನ ಕುಲು ದೈವ ಭಾಷೆನ ಸರಳ ಮಲ್ತದೆ ಜನಕಲಿಗೆ ಅರ್ಥ ಆಪನಲ್ಕ ಒಂಜಿ ವಿಶೇಷವಾದ ಎತ್ತವುನಂಚಿತ್ತಿನ ಒಂಜಿ ಪ್ರಕ್ರಿಯೆಗೆ ಮದಿಪು ಪಣಪನಂಚಿತ್ತಿನ ಎಡ್ಡೆ ಉದರುಂಡು ಅಕ್ಲಿರ್ದ ಹತ್ರ ಒಂಜಿ ಕುಟುಂಬದ ಒಡಕನ ಸರಿ ಮಲ್ಪನಂಚಿತ್ತಿನ ಆ ಮುಖೇನ ಕುಟುಂಬಕ್ಕೆ ನ್ಯಾಯ ಒದಗಿಸವನಂಚಿತ್ತಿನ ದೈವದ ಕಾರ್ಮಿಕನು ಬೆಳಗವನಂಚಿತ್ತಿನ ಕೆಲಸ ಆಪುಂಡು ಒಂಜಾತ ಕಲಟ್ಟು ಈ ವ್ಯತ್ಯಾಸಲ ನಡಪುಂಡು ಎಡ್ಡೆತ್ತಿನಲ್ಪ ತಪ್ಪುಲೆಪ್ಪುಂಡು ನೀರಿತ್ತಿನಲ್ಪ ಕೆಸರಿಪ್ಪುಂಡು ಪಂಡನಲ್ಕ ದೈವದ ಕಲಟ್ಟು ಮದಿಪುದ ವ್ಯವಸ್ಥೆ ಅಜತತ್ತೊಂದುಂಡ ದೈವಾರಾಧನೆ ಬೊಕ್ಕ ಮದಿಪು ನೆತ್ತ ಸಂಬಂಧ ದಾದ ದೈವಾರಾಧನೆದ ಕೊಡಿಯರಿಟ್ಟು ಜೋಕುಲು ಮದಿಪು ಪಣಪು ನಾವು ಏತು ಸರಿ ಈ ಬಗೆಟ್ ಮಸ್ತ್ ಚರ್ಚೆ ಮಲ್ತನಲ್ಲ ಚರ್ಚೆ ಮಲ್ತಿನಾತ್ ಮುಗ್ಯಂದಿನಂಚಿತ್ತನ ವಿಷಯ ಈ ಬಗೆಟ್ ನಮ್ಮಡ ಪಾತ್ರಗತೆ ಮಲ್ಪರೆ ನಮ್ಮೊಟ್ಟಿಗೆ ಬರೀ ವಿಶೇಷವಾದ ದೈವದ ಕಲಟು ರಾಜನ್ ದೈವದ ಕಲಟು ಮದಿಪು ಪಣಪುನಂಚಿತ್ತನ ಗೌರವಾನ್ವಿತ ದಿಪ್ಪುನಿ ಗುತ್ತದ ಸದಸ್ಯೆ ಕಿಶೋರ್ ಶೆಟ್ರು ನಮ್ಮೊಟ್ಟಿಗೊಳ್ಳೆರೆ ಅರಿನ ಲೇಸಿಗೆ ಮೋಕೆಡೆ ಎತ್ಕೊಳೋದಿಲ್ಲ ಕಿಶೋರಣ್ಣ ನಮಸ್ತೆ ಮದಿಪು ಪಂಡ ಇದನ್ನ ಬಾರಿ ಪ್ರೀತಿದ ಒಂಜಿ ವಿಷಯ ಅಂತ ಮದಿಪುಂದು ಪಂಡಿ ಬಿಟ್ಟು ಒಂಜಾತ ನಿಷ್ಠೂರವಾದ ಮದಿಪುದ ಜನಕಲೇಡು ದೆಪ್ಪುನಿಗುತ್ತು ಕಿಶೋರ್ ಶೆಟ್ಟರ್ಗಳ ಒರಿ ಪಣಪನಂಚಿತ್ತನ ಪಾತ್ರ ಕೇನಲ್ಲ ಓಲ್ಲ ದೈವದ ಕೊಡಿಯಡಿಟ್ಟು ಮದಿಪುರದು ತತ್ತಂಡ ಮಾಯೊಡ್ದು ತತ್ತಂಡ ಮದಿಪು ಒಂದು ಪಂಡಪನಲ್ಕ ಮೂಲು ಮದಿಪುದಕಲು ಮಾಯೊಡ್ದು ತತ್ತಂಡ ಕುಟುಂಬಗೂ ಇಂಬಾಪನಲ್ಕ ಕುಟುಂಬದ ತತ್ತಂಡ ಮಾಯೋಗ ಇಂಬಾಪನಲ್ಕ ಮದಿಪುದಕಲು ಕೆಲಸ ಮಲ್ಪನಂಚಿತ್ತನ ಮಸ್ತ್ ಜವಾಬ್ದಾರಿ ಉಂಟು ಈ ಮದಿಪುದ ನಿಜವಾಯಿನ ಅರ್ಥದ ಅದು ಕಿಶೋರ್ ದೈವದ ಇರಿ ಹೊರಹೊರಡು ಪಂಡರು ದೈವ ಪನ್ನೆಂಚಿತ್ತನ ಕೆಲವೊಂದು ಪಾತ್ಯರಡು ಕೆಲವೊಂದು ಶಬ್ದಗಳು ಕುಟುಂಬದ ವ್ಯಕ್ತಿಲೆಗೆ ಗೊತ್ತಾವಂದೆ ಪೋಪುಂಚುತ್ತನ ಪೊರ್ತುಡು ಅತ್ತವಂದೆ ಕುಟುಂಬಗವೇನು ತೆರಿಪಾದ ಪನ್ಪುಂಚುತ್ತನಂಜಿ ವ್ಯಕ್ತಿ ಸರಿಸಮಾನವಾದ ಮಾತ ಇಡೀ ಕುಟುಂಬದ ವ್ಯಕ್ತಿಲೇನು ಸರಿಸಮಾನವಾದ ತೂದು ಒಂದು ನ್ಯಾಯಯುತವಾದ ಕೊರ್ಪುಂಚುತ್ತನ ವ್ಯಕ್ತಿ ಮದಿಪದ ಮಧ್ಯಸ್ಥೆ ಎಂದು ಪನ್ಪೇರ ಏನು ಮಧ್ಯಮ ಅಂತದ ಅಯ ತೀರ್ಮಾನ ಮಲ್ಪುಣ ಎಂದಲ ಪನ್ಪೇರ ಅಯ ಸರಿಸಮಾನವಾದ ಮದಿಪು ಪಣ್ಣನಾಂಡೈತೆ ಇಲ್ಲದ ದೈವಲೇಗ್ಲ ಕೆಲವೊಂಜಿ ಯಾನ ಒಂಜಿ ಕೆಲವು ವಿಚಾರಗೋಷ್ಠಿನಿ ಅಂತ ತೂಪೆ ಕೆಲವಿರು ಪಾತಿರ್ನ ನಮ್ಮ ತೂಪ ಮಾಧ್ಯಮ ಮೂಲಕ ಮದಿಪು ಪಂಡ್ರೆ ಮಧ್ಯಸ್ಥರನ ಅಗತ್ಯ ಉಂಡ ಪಂತ ಖಂಡಿತವಾದ್ಲ ಅಗತ್ಯ ಇಚ್ಚಿ ಇಲ್ಲದ ಕಲೆಗಳ ಪನೋಲಿ ಮದಿಪು ಇಲ್ಲದ ಬಾಲ್ಯ ಪಂಡಲ ದೈವ ಮೀಟ್ ಬರೋಡೆ ಬರಂದ ಕುಳಿಯರ ಬಲ್ಲಿ ಅವು ನಮ್ಮ ನಂಬುದು ಆರಾಧನೆ ಮಲ್ತೊಂದು ಬತ್ತನಂಚೆತ್ತನ ದೈವ ಅಂಡ ಮಧ್ಯಸ್ಥನ ಅಗತ್ಯದಾದೊಂದು ಪಣ್ಣಾಗ ಒಂಜಿ ಕುಟುಂಬದ ವ್ಯಕ್ತಿಗೆ ಆಯನೇ ಕುಟುಂಬದ ಕಲೆಗೆ ನ್ಯಾಯ ಕೊರ್ರೆ ಆಪುಂಡ ಆಪನ್ ಪುಂಚೆತ್ತನೆ ತಿರುಗಿ ನೋಡಪ್ಪ ಆಗ ಸಾಧ್ಯ ಉಂಡ ಒಂಜಿ ಇಲ್ಲದಕ್ಕೆ ಆಗ ಮಾತಿರ್ಲ ಇಲ್ಲದಕ್ಕಳು ಬೋಟ್ ತಿನ್ನಕ್ಕುಲಿ ಅಂಚದ ಒರಿಯಾಗ ಪಾತ್ರನ ಒರಿಯಾಗ ಅಪ್ಪಜಿ ಕುಡೋರಿಯಾಗ ಪಾತ್ರನ ಒರಿಯಾಗ ಅಪ್ಪಜಿ ಇಟ್ಟು ನ್ಯಾಯಯುತವ ಅಂಚೆತ್ತನ ಒಂಜಿ ತೀರ್ಮಾನ ಬರ ಸಾಧ್ಯತೆ ಜೀವನ್ ಪಿನಕ್ಕೆ ಬೋಡಾದು ಪಿದಾಯದ ಒಂಜಿ ವ್ಯಕ್ತಿನ ಕನ್ನತ್ತದ ತೆರಿದಿನಾಯನ ಕನ್ನತ್ತದ ದೈವಾರದ ವಿಚಾರಗಳೇನ ಕುಟುಂಬಕ್ಕೆ ವಿಮರ್ಶೆ ಮಲ್ತ ಕೊರ್ಪುಣ ಅಂಚೆತ್ತನ ಅಗತ್ಯವಾಯ ಅಂಚೆತ್ತನ ವ್ಯಕ್ತಿನ ಕನ್ನತ್ತನಿಕ್ಕೆ ಮದಿಪದ ಮಧ್ಯಸ್ಥೆ ಎಂದು ಎನ್ನಲೆಕ್ಕೊಡು ಎನ್ಪಂತ
ಪ್ರಸ್ತುತ ಕಾಲಘಟ್ಟಡು ನಮ್ಮ ದೈವಾರಾಧನೆದ ಕೊಡಿಯೇರಿಟ್ಟು ದರ್ಶನಾದಿಪ್ಪು ಕೋಲಾದಿಪ್ಪು ನೇಮಾದಿಪ್ಪು ಪಂಡ ಇಲ್ಲಲ್ಲಿ ನಡಪುನ ವ್ಯವಸ್ಥೆ ರಾಜನ್ ದೈವದ ಕಲಟು ನಡಪುನ ವ್ಯವಸ್ಥೆಗಳದಿಪ್ಪು ಇಂಚಿತ್ತಿನ ವಿಭಾಗಡು ಒಂದು ಸರಿ ಏರ್ಪಂಡ್ಪನಲ್ಕ ಈ ಪ್ರಾಚೀನ ರಾಜನ್ ದೈವದ ಕಲಕುಲಲ್ಲ ಪ್ರಾಚೀನ ರಾಜನ್ ದೈವದ ಕಲಕುಲ ಉದಾಹರಣೆಗೆ ಪೆರ್ರಾದಿಪ್ಪು ಕಂಡೇವಾದಿಪ್ಪು ನಂಗೆ ತಿಬಾರಾದಿಪ್ಪು ಅತ್ತನ ನಂಡ ನಮ್ಮ ಕೊಂಡಾನಾದಿಪ್ಪು ಮಲಯಾಳಿ ಕೊಡೆಯಾದಿಪ್ಪು ಇಂಚಿತ್ತಿನ ಈತೆ ಉಳಿಯ ಉಳ್ಳಾದ ಉಳಿಯಾದಿಪ್ಪು ಅತ್ತನಿಂದ ನಂಗೆ ಚಿಪ್ಪಾರು ಕಣಂತೂರು ಇಂಚಿತ್ತಿನ ಮದಮಲ್ಲ ಪ್ರಾಚೀನ ಕ್ಷೇತ್ರಗಳಿಲ್ಲ ಈ ಕ್ಷೇತ್ರಲೇಡೊಂಜಿ ಮದಿಪು ಪಣಪನಂಚಿತ್ತನ ಕಟ್ಲೆಗದ ಅದ ವ್ಯವಸ್ಥೆ ಬತ್ತಿಪ್ಪು ಗಡಿಪತಿನಕುಲೆ ಮದಿಪೋಡು ಪಣಪಂಚೆತ್ತನ ಒಂಜಿ ಕ್ರಮ ಇತ್ತಂಡೆ ಇತ್ತೆ ಮಸ್ತ್ ಬದಲಾತಂಡೆ ಈ ಅನಾದಿ ಕಾಲೋಡು ಬತ್ತನ ಎಂಚೆತ್ತನ ಒಂಜಿ ದೈವಲೆಗೆ ಐಕ್ಯನ ಎಂಚೆತ್ತನ ಒಂಜಿ ಗಡಿಪತ್ತನ ಎಂಚೆತ್ತನ ಬಾರಗೆ ಗಡಿಪತ್ತಿನ ಎಂಚೆತ್ತನ ಒಂಜಿ ತೀರ್ಮಾನೋಡು ಆ ದೈವಗು ಮದಿಪುನು ಪಂದು ಆಯಾ ದೈವನು ಆಕರ್ಷಣೆ ಮಲ್ಪ ಹೊಂದಿತ್ತು ಎಂಚೆತ್ತನ ಕೆಲಸವನ್ನು ಮಲ್ತೊಂದಿತ್ತೇರು ಕಾಲಕ್ರಮೇಣವಾದಿ ನಿಮ್ಮ ಮಲಮಲ್ಲ ಕ್ಷೇತ್ರಡ್ಲ ಗಡಿಪತ್ತಂದೆ ಓರಿದಿನ ಎಂಚೆತ್ತನ ತೀರ್ಮಾನಗಳು ಉಂಟು ಅದಕ್ಕೆ ಮದಿಪು ದಕಲೇನು ಪಿದಯ ದಕಲೇನು ಕೊನ್ನೋದು ಮದಿಪವನ ಎಂಚೆತ್ತನ ಕ್ರಮವನ್ನು ಮಲ್ತೊಂದುಲ್ಲೇರು ಇತ್ತ ಒಂಜಿ ಗುತ್ತುಡು ರಾಜನ್ ದೈವದ ಕಲ ಒಂಜಿ ಗುತ್ತುಂಡು ಐಕ ಗಡಿಯಾಪುನಂಚಿತ್ತನ ಕಟ್ಲೆ ಗಂಧಾಚಾರ ಇತ್ತುಂಡು ಗಡಿ ಆಯ್ಜಿ ಬಂಡಿ ಬಿಟ್ಟಿಗೆ ಗಡಿ ಆತಜೀರ ಬಣ್ಣದ ಅಪರಾಧಂದೇ ಬಂಡ್ರೆ ಆಪುಚಿ ಕೆಲವೊಂಜಿ ಸರ್ತಿ ಅಕಲ್ನ ಪರಿಸ್ಥಿತಿದ ವ್ಯತ್ಯಾಸ ಕುಟುಂಬಕ್ಕೆ ಒದಗದ ಬರಪನಂಚಿತ್ತನ ವ್ಯವಸ್ಥೆದ ವ್ಯತ್ಯಾಸ ಬೊಕ್ಕ ಗಡಿ ಪತ್ತು ನಾಯನ ನಾನು ದುಂಬುದ ದಿನತ ಬದುಕುಗಾಪಿನ ಚಿತ್ತನ ವ್ಯವಸ್ಥೆದ ವ್ಯತ್ಯಾಸ ಉದೇನು ಪೂರ ತೂತು ಗಡಿಯಾಪಿನ ಒಂಚೂರು ಉಂಟು ದಿಪ್ಪು ಅಂತ ದುಂಬು ಪಿರಾದು ಈ ಸಂದರ್ಭಗಳು ಈ ದೈವವು ಕುಟುಂಬದಕ್ಕಳು ಶ್ರದ್ಧಾಭಕ್ತಿಯ ನೇಮಕೋಲ ಕೊಡ್ಪೇರು ಲಕ್ಷ ಗಟ್ಲೆ ಖರ್ಚು ಮಲ್ಪೇರು ಪಂಡ ಅಗತ್ಯದ ಏನ ಆಡಂಬರ ಮಲ್ಪುನಂಜಿ ವಿಚಾರ ಬೇತೆ ಅಗತ್ಯದ ವಿಚಾರಗಳು ಖರ್ಚು ಮಲ್ಪೇರು ಸತ್ಯ ದೈವ ಅಕಲ್ನ ಅಪ್ಪೆ ತಮ್ಮಲೆ ಲೆಕ್ಕಕುಲ ಆರಾಧನೆ ಮಲ್ಪೇರು ಈ ಸಂದರ್ಭಡು ಈ ಮದಿಪ್ಪುಗು ಪಿದೈದ ಅಕಲೇನ ಕನತದ ಮದಿಪ್ಪು ಪಣಪಾವನೆ ಆ ಕುಟುಂಬಡು ಗಡಿ ಪತ್ತು ಜರಂದಾಂಡ್ಲ ಮಸ್ತ್ ಜ್ಞಾನಿಲುಪ್ಪೇರು ತೆರಿನಕುಲುಪ್ಪೇರು ಹಿರಿಯಾಕುಲುಪ್ಪೇರು ಆ ದೈವದ ಈತೆಲ್ಯ ಬಾಲ್ ಇರ್ತದೆ ಅಕಲ್ನ ಒಂಜಿ ಅಕಲೆಗ ಐವನ ಅಜಿಪ್ಪನ ವರ್ಷ ಅಂಡಲ ಆತು ವರೆ ಮುಟ್ಟಲ ದೈವದ ಕಟ್ಲೆಗಂಧ ಆಚಾರನು ಕಣ್ಣಾರೆ ತೂತಿನಕುಲು ಕೆಬಿಯಾರೆ ಕೇಂದಿನಕುಲು ಇಪ್ಪೇರು ಸತ್ಯ ಪಿದೈದ ವ್ಯಕ್ತಿ ಬರ್ತದ ಮಧು ಬಣಪಿನ ಇರ್ತದೆ ಈ ಕುಟುಂಬಡೊಂಜಿ ವ್ಯಕ್ತಿಗೆ ಮಧು ಬಣಪುಲಕ ವ್ಯವಸ್ಥೆ ಮಲ್ಪರೆ ಅಪುಜೋ ಯಾನೆ ಕಡೆ ಇರಿಗೆ ಸುರುಕಿ ಆದ ಪಂಡೆ ಕುಟುಂಬದ ವ್ಯಕ್ತಿ ಮಧು ಪನ್ಪಿನಂಚಿತ್ತನ ಬಾರಿ ಎಡ್ಡೆ ಆಂಡ ಕುಟುಂಬಡೊಂಜಿ ಕಿಂಜ ಪ್ರಾಯದ ವ್ಯಕ್ತಿ ಮಧುಪನಿ ಅನ್ನಾಂಡ ಆಯ್ದು ಹಿರಿಯರ್ ನಕುಲು ಉಳ್ಳೇರು ತಮ್ಮಲೆಲ್ಲು ಪಲಯಲ್ಲು ಊರರ್ಲು ಉಳ್ಳೇರು ಅತ್ತು ಹಿರಿಯ ವ್ಯಕ್ತಿಯೇ ಒಂಜಿ ಕುಟುಂಬಡೊಂಜಿ ದೈವಗು ಮಧುಪನಿ ಅನ್ನಾಂಡ ಆಯನ ಅರುವದಲ್ಲು ಮೆಗ್ದಿಯಲ್ಲು ಪಲಿಯಲ್ಲು ಪೊರವುಲೇರು ಕುಟುಂಬದೊಲೆ ನ್ಯಾಯದ ಅಂಚಿತ್ತಿನ ಕುಟುಂಬ ಉಲೈಚಿ ದೈವ ದರ್ಶನೋಡಾವಡು ನೇಮೋಡಾವಡು ಕೋಲೋಡಾವಡು ಬತ್ತಿನ ದೈವಕ್ಕೆ ನೆನಪನಾಗ ನಿಖಲು ಕುಟುಂಬ ಒಗ್ಗಟ್ಟ ಯಾನುಂಜಿಗೆಂಡೆ ಪೇರಿಗೆ ಕೈ ಕೊರಲೆ ಬಂದೆ ಅದಕ್ಕೆ ಬರ್ಪಿನ ಸ್ವಾಭಾವಿಕವ ಇಂಚಿತ್ತನ ವಿಚಾರೊಲಿ ಅವತ್ತ ಒಂದೇ ದರ್ಶನ ಉಂಡಾದ ದೈವ ಕೊರ್ಪುಂಚುತ್ತನ ಪುರ್ಪ ಕಟ್ಟದ ರಾಶಿ ಬತ್ತನನ್ನಾಂಡ ಅದಕ್ಕೆ ದೈವದ ಸುರುತ್ತೈನ ಪಾತ್ರೆ ಬಂದಾಗ ನಿಖಲು ಕುಟುಂಬ ಸರಿ ಇಜ್ಜಾರೆ ಬಂದೆ ಕೋಲೋಡು ಬತ್ತದ್ಲ ನೇಮೋಡು ಬತ್ತದ್ಲ ಗಗ್ಗರ್ದಚ್ಚಿರ ಬತ್ತದ್ಲ ದೈವ ಕೊರ್ಪಿನ ಸುರುತ್ತ ವಿಚಾರ ಏನಪ್ಪನಕ ಪುರ್ಪ ಕಟ್ಟದ ಬತ್ತನಂದಾಂಡ ನಿಖಲು ಕುಟುಂಬ ಸರಿ ಇಜ್ಜಾರೆ ಬನ್ಪಿನ ಫಸ್ಟ್ದ ಉತ್ತರನೇ ಪ್ರಶ್ನೆ ವ್ಯತ್ಯಾಸ ಅದಾಗಿ ನಾಪನ್ ಬಣ್ಣಾಗ ದೈವ ಪನ್ಯ ಪಾತ್ರ ಸತ್ಯನೇ ಕುಟುಂಬಗೂ ವಿಮರ್ಶೆಗೆ ಜಪ್ಪೋಡು ದೈವ ನೇಮೋಡು ಪಡವ ದರ್ಶನ ಪಡೆವ ಜಪ್ಪುನಾಗ ತಮ್ಮಲೆಗೆ ರಡ್ಡು ಜನ ಅರುವದಲ್ಲ ಉಂಜಿ ಆಯನ ಸರಿಯ ಮೇನ ಸರಿಯ ಏರ್ನ ತಪ್ಪುಂದರೆ ಗೊತ್ತಿತ್ತಂಡಲ್ಲ ಮುಖಸ್ಮೃತಿಯಾದ ಅರೆಗಳ ಪಾತ್ರೋಡತ್ತಂದ ಬೇತೆ ತಾದಿಜ್ ಅದಕ್ಕೆ ರಡ್ಡು ಜನನ ಸಮರ್ಥಿಸರೆ ಪೋಪೇರು ಎರನ್ನ ದೂರು ಜೇರ ಆಯ್ ಮಲ್ತಿನಲ್ಲ ತಪ್ಪುಂದು ಅನ್ಪಿಜೇರು ಮೇ ಮಲ್ತಿನಲ್ಲ ತಪ್ಪುಂದು ಅದಗ ದೈವಗೂ ವಾಸ್ಥಿತಿ ನಿರ್ಮಾಣ ಆಪುಂಡೈಟೆ ಈ ಸಂದರ್ಭ ನಿಷ್ಠೂರವಾದ ಆ ಸಂಬಂಧದ ಅಂತಿನಯೇ ನ್ಯಾಯಯುತವಾದ ತೀರ್ಮಾನ ಮಲ್ಪುಣಂಚತ್ತನ ಮದಿಪುದ ಮಧ್ಯಸ್ಥನ ಅಗತ್ಯ ಉಂಡು ಪನ್ಪುಂಚತ್ತನ ಸತ್ಯ ನೆತ್ತ ಬಗ್ಗೆ ಪಾತ್ಯಾರಗ ನಮಸ್ಕಾರ ಏರ್ ಪಾತ್ಯಾರಂದಲ್ಲ ಅರಲ್ತರು ಹಲೋ ನಮಸ್ಕಾರ ನಮಸ್ತೆ ಪನ್ಲೆ ಏರ್ ಪಾತ್ಯ ಕಿಶೋರ್ ಶೆಟ್ರಿಗೆ ನಮಸ್ತೆ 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 ದಯಾನಂದ ನಮಸ್ತೆ ಸ್ವಲ್ಪ ಮೇಲೆ ಪನ್ಲೆ ನಾನು ಪ್ರಸಾದ್ ಪೂಜಾರಿ ಬಂದೆ
పేరు నడిబొట్టు జుమాದಿನ ಸ್ಥಾನದ ಪೂಜಾರಿ. ನಮಸ್ಕಾರ ಪ್ರಸಾದಣ್ಣ, ಬಂದೆ ಬಂದೆ ಬಂದೆ. ಈಶ್ವರಣ್ಣ ನಮಸ್ತೆ. ನಮಸ್ತೆ ನಮಸ್ತೆ ನಮಸ್ತೆ. ದಾದಾಂದು ಬಂಡೆ ಇಷ್ಟದ ಒಂಜಿ ಪೂರಕುಲ ಮದಿಪೇರು ಪುರಂದ್ ವಿಷಯ ಸಮ ದಾದ ಬಂಡ ಇತ್ತದ ಪಂಡ ಒಂಜಿ ಪುಸ್ತಕ ತಿಕ್ಕೊಂಡು ಪೂರ ಮದಿಪೇರು ಇತ್ತದ ಕಾಲ ಅಂಚಾದು ಹೋತನು ಕಿಶೋರಣ್ಣ ನಂಚಿತ್ನಗುಲು ಪಂಡ ನಿಜವಾದ ದುಂಬದ ಕಾಲೋಡು ಎಂಚ ಮದಿಪುನ ವಿಚಾರಿತ್ತನು ಪಂಡ ಒಂಜಿ ಗುತ್ತು ಬಾರಿಕೆ ಆಕುಲು ಒಂಜಿ ಮದಿಪುನ ಲೆಕ್ಕಾಚಾರ ಇತ್ತೆ ಏರಂದಿಜ್ಜಿ ಪೂರಕುಲ ಮದಿಪುನೆ ಅಣ್ಣ ಕಿಶೋರಣ್ಣ ನಂಚಿತ್ನಗಲ್ದ ಒಂಜಿ ಕಲ್ಪನ ಮಸ್ತ್ ಉಂಡು ವಿಚಾರ ಒಂಜಿ ತೀರ್ಮಾನ ಬತ್ತನೆ ಚಿಕ್ಕದಾಗ ಮದಿಪುನ ಪೂರ ಪೊರ್ಲೋಡು ಮದಿಪುವೇರು ಅಂಚ ಬತ್ತನ ಇಂಚ ಬತ್ತನ ಬಂದ್ ಅಂಡ ದೈವರು ಒಂಜಿ ನ್ಯಾಯ ತೀರ್ಮಾನ ಬತ್ತನ ವಾ ರೀತಿ ಬೋಡು ಅವೇನು ಪೂರ ಕಿಶೋರಣ್ಣನ ಚಿತ್ನಗಲ್ ಒಂಜಿ ಅಂಚಿತ್ನಗಲ್ ತೂದು ಕಲ್ಪೋಡು ನಮ್ಮ ಇತ್ತದ ಒಂಜಿ ಯುವ ಪೀಳಿಗೆ ಇತ್ತೊಂಜಿ ಟ್ರೆಂಡ್ ಅದು ಬೋತಂದ ಅದ ಬಂಡ ಒಂಜಿ ಮದಿಪುರಿಗೆ ಹಾಯಿಲ್ಲದ ಅಂಚಾದು ಬೋತನು ನಿಜವಾದ ಮದಿಪುಡಿ ಏರಿಕೆ ಒಂಜಿ ಗುತ್ತದ ಒಂಜಿ ಮಡಸ್ಥಾನ ತಕ್ಕಲು ಅವತ್ತನ ಒಂಜಿ ಬರ್ಕೆ ತಕ್ಕಲು ಮದಿಪುನ ಒಂಜಿ ಕ್ರಮ ಇತ್ತಂದೆ ಅಂಚ ಕಿಶೋರಣ್ಣ ಒಂಜಿ ಮದಿಪುನ ಯಾನಕ್ಕೆ ಮಸ್ತ್ ಗಡ್ಡೆ ತೂತೆ ಕಿಶೋರಣ್ಣ ಮಸ್ತ್ ಗಡ್ಡೆ ಒಂಜಿ ಬೇಲೆ ಮಂದಿ ಅಕಲ್ ನೊಟ್ಟು ಒಂಜಿ ಅರ್ಧ ಕಲ್ಪನ ಮಸ್ತ್ ವಿಚಾರ ಉಂಡು ಅತಿ ಅತೆ ಅಂಚ ಆವಡ ಸೊಲ್ಮೇಲೆ ಸೊಲ್ಮೇಲೆ ಕಿಶೋರಣ್ಣ ಈರೆಕಡೆ ಪನ್ನ ಪಾತೆರ ಇತಾಯ್ಕೊಂಜಿ ಮಧ್ಯಸ್ಥವರಿಗೆ ಬೋರ್ಡ್ ಹಾಕೊಂಡು ಬೋರ್ಡ್ ಯಾನಕೇನು ಎಲ್ಲಿಯ ಪ್ರಾಯದಾಯನ ಹಿರಿಯ ಆಯದಾಯನ ಗಡಿಪತ್ತು ದಿಪ್ಪೆ ಗಡಿಪತ್ತು ದಿಪ್ಪುನಾಗ ಅವಲ್ಲ ಭೇದ ಬರ ಪೂಜಾ ಅಪ್ಪಗ ಅಡೆಗೂ ಕೂಡ ಒಂಜಿ ಮಧ್ಯಸ್ಥನ ಗಣಪನ ಗಡಿಪತ್ತಿನಾಯೇ ಭೇದ ಭಾವ ಮಲ್ತೆಂದಂಡ ದೈವ ಚಿತ್ತೋಗು ಬಿಡ್ತೀನಿ ಅದಾಗ ಪನ್ನಾಗ ಗಡಿಪತ್ತಿನಾನೆ ದೈವ ಒಪ್ಪಿದೆ ತೊನ್ನಾಗ ಇರೆಗ್ಲ ಗೊತ್ತುಂಡ ಆ ಕಟ್ಟಪಾಡ್ಲ ಆ ರಾಜನ್ ದೈವಗೂ ಗಡಿ ಪತ್ತಡ ಗ್ರಾಮ ದೈವಗೂ ಗಡಿ ಪತ್ತಡ ತಿಲ್ಲದಕ್ಕೆ ಪತ್ತಡ ದೈವ ಏನು ಒಪ್ಪಿದೆ ತೊನ್ನಾಗ ಇನ್ನಿರ್ದು ಮಿತ್ತಿ ಈ ಕುಟುಂಬಕ್ಕೆ ಸಂಬಂಧ ಪಡೆನಿಂಚೆತ್ತನ ವ್ಯಕ್ತಿ ಅತ್ತೆ ಆಯಗ ಮಾತೆರ್ಲ ಉಂಜಿ ಆಯ ಸರಿ ಸಮಾನವಾದ ಇಂಕ ಸರಿ ಆಯಿಂಚೆತ್ತನ ವ್ಯಕ್ತಿ ಆಯ ಉಂಜಿರ ಯಾನ ದಾಂತಿನ ಪೊರ್ತುಟ್ಲ ಉಂಜಿರ ಗಂಧನಿ ಕೆಲೆ ಕುರಿಯಡ ಅವ್ವೇನಿ ಕೆಲೆಗೆ ಪ್ರಸಾದ ಪಂದು ದೈವ ತೀರ್ಮಾನ ಮಲ್ತ ದೆತ್ತೋನು ಐದು ಬುಕ್ಕಾಯೇ ನ್ಯಾಯ ತೂವಂದೆ ಪಾತಿರಿ ಅಂದಾನು ಗಡಿಪತ್ತಿನ ವ್ಯಕ್ತಿ ಆರ್ನ ಕುಟುಂಬದೇನೆ ಒಪ್ಪಾಡು ಅವಳು ನ್ಯಾಯ ತತ್ತದು ಒರಿ ಮಲ್ಲಾಯೆ ಒರಿ ಪಾಪದಯ ಪಂಚತನ ಪರಿಭೇದ ಮಲ್ತದ್ದು ಆ ಪಾಪದಾಯಾಗಿ ನ್ಯಾಯ ತಿಕ್ಕಂದೆ ಪೋದಾರ ಪಾತೇರಿಯರನ್ನಾಂಡ ಅವು ದೈವ ಚಿತ್ತ ಗೊತ್ತು ದೈವ ಹೋಗ್ಬಿಡ್ತೀನ ಅಂಚದಕ್ಕೆ ಹೆಚ್ಚಿನ ಎಂಕಿ ತೆರೆದಿನ ಮಟ್ಟದ ವಾ ಗಡಿಪತ್ತಿನ ಕುಲ್ಲ ಅಂಚೆತ್ತಿನ ಒಂಜಿ ನಿರ್ಧಾರನ ಅಕ್ಕನ ಕುಟುಂಬದ ಎಟ್ಟಾವಡ ಅತ್ತ ಗ್ರಾಮದ ಎಟ್ಟಾವಡ ದೆತ್ತನು ಜೇರು ಯಾಕೆ ಪನ್ನಾಗ ದೈವಗ ಸರಿಯಾದ ಪಾತಿರೋ ಅಕ್ಕಲೆಲ್ಲ ಒಂಜಿ ಪೊಡಿಗೆಪ್ಪುಂಡು ಎಲ್ಲ ಯಾನು ಓಲು ತತ್ತದ ಪಾತಿರನ್ನಾಂಡ ಎಂಕೆಲ್ಲ ದೈವರ್ದು ತೊಂದರೆ ಅವು ಪಂಚತನ ಒಂಜಿ ಪೋಡಿಗೆ ಅಕ್ಕಲೆಗ್ಲ ಖಂಡಿತವಾದ ಒಪ್ಪುಂಡು ಅಂಚೆ ಮಾತಿರ್ಲ ಹೆಚ್ಚಿನ ಗಡಿಪತ್ತಿನ ಕುಲ್ಲು ನ್ಯಾಯಯುತವಾದ ಧರ್ಮ ಪ್ರಕಾರ ಪಾತಿರುವರು ಪಂಚತನ